ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಬಲತಲಿ ಪಾಲೆ ಪಂಚಿ ನಿಲಿಕ್ ತಲಿ ಪುಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿ ಪುಲೆ. ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೋರಲೆ, ಬಲತಲಿ ಪಾಲೆ ಪಂಜಾರ ತಲಿ ಪುಲೆ, ಬಲತಲಿ ಪಾಲೆ ಪಪಾ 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 ಪಾ, ಬಲತಲಿ ಪಾಲೆ ಪಪಾ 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 ಪಾ. ಲೆಟ್ ಮಿ ಟೆಲ್ ಒಂಜಿ ಸ್ಟೋರಿ. ಒಟ್ರಾಸಿ ಮ್ಯಾನ್ ಎಂಗ್ಲೇನ ಊರುಡೊಂಜಿ ಅಜ್ಜಿ ಇತ್ತರಿಯೇ, ಆ ಅಜ್ಜಿಗೂ ಬೋರಿಂಗ್ ಬಾಯ್ ಫ್ರೆಂಡ್ ಇತ್ತರಿಯೇ, ತಲಿ ಬೋರ್ಡು ಪಂದ್ ಬಾರಿ ಆ ಸೈಡ್ ಇತ್ತರಿಯೇ, ಆತನಾಗ ಬಲತಲಿ ಪಾಲೆ ತುಯರಿಯೇ. ಅಯ್ಯೋ ಹೌದಾ ಅಜ್ಜಿ ಕ್ಲೈಮ್ಯಾಕ್ಸ್ ವಾಟ್? ಅಯ್ಯೋ ಬೂರ್ದು ಬೂರ್ದು ತೆಲಿತದ ಕೂಲಿರ ಟೆಂಡಿಯೇ. ಬಲತಲಿ ಪಾಲೆ ಪಂಚ್ ನಿಲಿಕ್ ತಲಿ ಪುಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿ ಪುಲೆ, ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೂರಲೆ, ಬಲತಲಿ ಪಾಲೆ ಪಂಚಾರ ತಲಿ ಪುಲೆ. LOL, laugh out loud. Balotelli, Balo, scream and shout. It's our town, it's going down. Yakla Kudla, you know what it is. ಬಲತಲಿ ಪಾಲೆ ಪಪಾ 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 ಪಾ, ಬಲತಲಿ ಪಾಲೆ ಪಪಾ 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 ಪಾ, ಬಲತಲಿ ಪಾಲೆ ಐ ನೋ ರಿಯಲ್ ಓನ್ಲಿ. ಬಲತಲಿ ಪಾಲೆ. ವಾಟ್ ಎ ಕಾಮಿಡಿ. ಒಂದಲೆ ಒಂಜಿ ತೆಲಿಕೆ ಅವು ಎತ್ತೋ ಹೊಸ ಸಂಬಂಧಲೇನು ಗೋಡಿಯಾದ ಕೊರ್ಪಣಿಗೆ ಅಂಚಿತ್ತಿನ ಶಕ್ತಿ ತೆಲಿಕೆಗೊಂಡು ಅವತ್ತಂದೆ ಏತೋ ಸೀಕ್ ಸಂಕಡಲೇನು ದೂರ ಮಲ್ಪನಂಚಿತ್ತಿನ ವಿಶೇಷವೈನಂಜಿ ಸಾಮರ್ಥ್ಯ ತೆಲಿಕೆಗ್ಲ ಉಂಡು ಒಂದು ಮನ್ಪೇರು ಕುಸಲಗೊಂಡು ಅಂಚಿತ್ತಿನ ಕುಸಲು ಮಲ್ಪುನ ಕಲಾವಿದರು ಜನಕಲೇನು ತೆಲಿಪವನ ಚಿತ್ತಿನ ಕಲಾವಿದರು ನಮ್ಮ ನಡುಟು ಸುಮಾರು ಜನ ಒಲ್ಲೆರು ಅಕಲೆ ಕೊಂಚ ಮಲ್ಲ ಅಂಗನ ಕೊರೊಂದಂಡ ತುಳುನಾಡದ ಪೆರ್ಮೆ ಚಲ್ಮೇನೆ ಲೋಕೊರ್ಮೆ ಪಟ್ಟು ಪಸರಿನಂಚಿತ್ತಿನ ಕೆಲಸ ಮಲ್ಪರ ಸಾಧ್ಯ ಉಂಡು ಪನ್ನಂಚಿತ್ತಿನ ಸತ್ಯವನ್ನು ತಿರಿಯೋಣಂಚಿತ್ತಿನ ವಿಜಯನಾಥ ವಿಠಲ್ ಶೆಟ್ರು ನಮ್ಮ ಟಿವಿದ ಒಟ್ಟು ಸೇರೊಂದು ಒರ್ಬ ಕಾಲೋರ್ದು ಕಠಿಣಂಚಿತ್ತಿನ ಲೆಸ್ ಬಲೆ ತೆಲಿಪಾಲೆ ಇನ್ ಕನಗ ನಿಕಲ ಮಾತೇರ್ನ ಸಕಾರ ಸಕಾಯುಡು ಇಡೀ ಲೋಕಡೆ ಮಾಮಲ್ಲ ಒಂಜಿ ಅಜನೆ ಮಲ್ದಿನ ಪಂಡಲ ತಪ್ಪ ಒಂದು 177 ದೇಶದ ಜನಕುಲಿ ಒಂಜಿ ಲೇಸಿನ ಅಂತರ್ಜಾಲದ ಹೊರಟು ತೂತೆರು 10 ಕೋಟಿ ಹೆಚ್ಚು ಯೂಟ್ಯೂಬ್ ಹಿಟ್ಸ್ ನಮ್ಮದಾದ ಅನ್ಪನ ಅವು ಬರೆದು ದಾಖಲೆ ಮಲ್ದಿನ ಚಿತ್ತನ ಲೇಸ್ ಬಲೆ ತೆಲಿಪಾಲಿ ನಿಕಾನಗ ಒರ್ಮನೆ ಎಸಲು ನಡತೊಂದು ಈ ಒಂಜಿ ಲೇಸಿಗ ಮಮಲ್ಲ ಸಹಕಾರ ಏನ ಪಂಡವು ರೋಹನ್ ಕಾರ್ಪೊರೇಷನ್ ಅಂಚದ್ರ ತಪ್ಪುದರೆ ರೋಹನ್ ಕಾರ್ಪೊರೇಷನ್ ಬಲೆ ತೆಲಿಪಾಲಿ ಕುಸಲ್ದ ಪಂತ ಎಸಲು ಒರ್ಮ ಬಲದಿಂಜಾದೇರಿ ಸಿಟಾಡಲ್ ಡೆವಲಪರ್ಸ್ ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ ಫ್ಲವರ್ ಆಯಿಲ್ ಅಂಚನೆ ಸಂತೋಷ್ 2 ಸ್ಟಾರ್ ರೈಸ್ ಅಂಚನೆ ಮರ್ಗಿಲ್ಡ್ ಸಹಕಾರ ಉಂಡು ರಿಷಿ ಹಾರ್ಡ್ವೇರ್ BA ಪ್ಲೈವುಡ್ ಯೂನಿಟಿ ಹಾಸ್ಪಿಟಲ್ ಅಂಚನೆ ಆಳ್ವಾಸ್ ಎಜುಕೇಷನ್ ಫೌಂಡೇಶನ್ ಮಕ್ಕಳ ಮಾತ ಸಹಕಾರ ನೆನವರಿಕೆ ಮಲ್ತೊಂದು ಈ ವಿಶೇಷವಾದಿ ಒಂಜಿ ಲೇಸ್ ಈ ಒಂಜಿ ಲೇಸ್ ನಡಪನಂಚಿತ್ತಿನ ತಲಾ ಓ ಪಂಡ ಅವು ಬೆದ್ರ ಅವೇತೋ ಕಲಾವಿದರೇನು ಹಳ್ಳಿರ್ದು ಡಿಲ್ಲಿರ್ದು ಏಳು ಕಡಲಾಯರಗ ಇಡೀ ಲೋಕಗೆ ತೆರಿಪಾದಿನಂಚಿತ್ತಿನ ಒಂಜಿ ನೆಲ ಆಳ್ವಾಸ್ ಶಿಕ್ಷಣ ಪ್ರತಿಷ್ಠಾನ ಮುಲ್ಪದ ಈ ಒಂಜಿ ಪುಣ್ಯದ ತಲಟ್ಟು ಈ ಕಲಾವಿದರನ್ನ ಚಾತುರ್ಪು ಮೆರಪಾವನ್ನ ಒಂಜಿ ಪ್ರಯತ್ನ ಒಂದನ್ನು ಬದಲೆ ಈ ಒಂಜಿ ಲೇಸಿಗೆ ಮಲ್ಲ ಕೊಡೊಂಜಿ ಸಹಕಾರನ ಪಂಡ ಅವು ಗುರುಮೆ ಸುರೇಶ್ ಶೆಟ್ರು ಉದ್ಯಮಿಲ ಒಂದು ಆಯ್ತ ಒಟ್ಟುಗು ಈ ಒಂಜಿ ಕಲಾ ಪೋಷಕರ ಒಂದು ಈ ಒಂಜಿ ಲೇಸಿಗೆ ಯಾನುಲ್ಲೆ ನಿಕುಲು ದುಂಬು ಪೋಲೆ ಪಂದು ಬೆರಿಬಿಟ್ಟುದು ದುಂಬು ಕಡಪುಟ್ಟು ನಾನು ಚಿತ್ತಿನ ಒಂಜಿ ಮಾಮಲ್ಲ ಕಲಾರಾಧ್ಯಕ್ಕೆ ಕಲಾ ಪೋಷಕೆ ಗುರುಮೆ ಸುರೇಶರನ್ನ ಸಹಕಾರನ ನೆನವರಿಕೆ ಒಂದು ನೀವು ಒಂಜಿ ಲೇಸನ್ ಸುರುಮಲ್ತಂದಿಲ್ಲ ಸುರುಮಲ್ಪನ ಚಿತ್ತಿನ ಪುರ್ತುಡು ಕಲಾವಿದರನ್ನ ದುನ್ನ ಬನ್ನ ತೆರೆದು ತೀರ್ಪು ಕೊರ್ಪಿನ ಚಿತ್ತಿನ ಕೆಲಸ ಮಲ್ಪರ 2 ಜನ ಆ ತೀರ್ಪುಗಾರರನ್ನ ಪೀಟೋಡು ಓಲಗಾತೇರು ಒಂಜಿ ಕೂಟದ ಗುರುಕರ್ಲ ಚಿತ್ತಿನ ಡಾಕ್ಟರ್ ಶಿವಶರಣ್ ಶೆಟ್ರು ಅಂಚನೆ ಈ ಒಂಜಿ ಲೇಸಿಗೆ ಸಹಕಾರ ಕೊರದು ತೀರ್ಪು ಕೊರೊಂದು ಚಿತ್ತಿನ ಗುರುಮೆ ಸುರೇಶ್ ಶೆಟ್ರು 2 ಜನ ನಿಕಲ ಮಾತೇನ ಪರವಾದ ಮೋಕೆಡೆ ಎದುಕೊನೊಂದು ಇತ್ತ ಕಲಾವಿದರನ್ನು ಕಲಕ್ ಲೆಪ್ಪುನ ಚಿತ್ತಿನ ಪೊರ್ತು ಕಲಕ್ ಜಪ್ಪರೆಲ್ಲರು ಈ ಬಲೆ ತೆಲಿಪಾಲೆಗ್ಲು ಒಂಜಿ ಹೊಸ ಚೈತನ್ಯನು ಕೊಡ್ತೀನಿ ಅಂಚಿತ್ತಿನ ಒಂಜಿ ಕೂಟ ಚೈತನ್ಯ ಕಲಾವಿದರು ಬೈಲೂರು ಸಂಗತಿ ದಾದಂದ ಬಂಡು ಈ ದೇಶದ ಪ್ರಧಾನಿ ಏಪಲ ಲೆಪ್ಪು ಕೊರ್ಪಿನಂಡು ಆತ್ಮನಿರ್ಭರ್ ಭಾರತ ಆಯ್ತ ಒಟ್ಟು ಸ್ವದೇಶಿ ಪನ್ನಂಚಿತ್ತಿನ ಲೆಪ್ಪು ಇನಿಕೊಡೆದತ್ತಿ ಏಪೋರ್ದೆ ಇತ್ತಿನ ನಮ್ಮ ದೇಶಡೆ ನಮ್ಮನೆ ಮಣ್ಣಿಡಾಯಿನಂಚಿತ್ತಿನ ನಮ್ಮನೆ ನೆಲಟೈನಂಚಿತ್ತಿನ ಸೊತ್ತುలను ಗಲಸದ್ದು ನಮ್ಮ ಇನಿ ಉತ್ಪಾದನೆ ಮಲ್ತಿನಂದಾಂಡ ಈ ದೇಶದ ಆರ್ಥಿಕತೆ ಬಾರಿ ಎತ್ತರಗೂ ಮಿತ್ತರಗೂ ಮುಟ್ಟುಣು ಒಂದು ಅಂಚನೆ ಇನಿ ಅಲ್ಪ ಇಲ್ಲಿ ಇಲ್ಲಡ ಒಂದುಂಡು ಹೋಮ್ ಪ್ರಾಡಕ್ಟ್ ಬಂದು ಬಾರಿ ಸುಲಭಣ್ಣವನ್ಪ ಇಂಚಿತ್ತಿನ ಹೋಮ್ ಪ್ರಾಡಕ್ಟ್ ದ ನಡುಟಿ ಎಂಜ ಕುಸಲ್ ಬರ್ಪುಂಡು ತೂಕ ಎದುಕೊನ್ಗ ಚೈತನ್ಯ ಕಲಾವಿದರು ಬೈಲೂರು. ಬಲತಲಿ ಪಾಲೆ ಪಂಚಿ ನಿಲಿಕ್ ತಲಿ ಪುಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿ ಪುಲೆ. ಸಂತೋಷ್ 2 ಸ್ಟಾರ್ ರೈಸ್ ಬಲೆ ತೆಲಿಪಾಲಿ ಎಸಲು ವರ್ಮ ನೆತ್ತ ಪ್ರಾಯೋಜಕರು ಐತಾರ್ ಬೇಕರಿ ಫುಡ್ಸ್ ಮುಖ್ಯ ರಸ್ತೆ ಜೋಡು ರಸ್ತೆ ಐತಾರ್ ಬೋಟೀಸ್
ಬ್ರೆಡ್ಸ್, ಟೋಸ್ಟ್. ನಮ್ಮ ಟಿವಿ ಅಂಗಲ್ಲ ಬೇಕರ್ದೆ ಆಡ್ ಬರ್ರೆ ಶುರು ಆತಂಡೆ ಇತ ಬೇತ ಚಾನಲ್ ಮಿನಿ ಉಂಡ ತೂಕ ಈ ಕಾರ್ಯಕ್ರಮದ ಪ್ರಾಯೋಜಕ ಐತಾರ್ ಬೇಕರಿ ಫುಡ್, ಮುಖ್ಯ ರಸ್ತೆ, ಜೋಡು ರಸ್ತೆ, ಐತಾರ್ ಬೋಟ್. ಕನ್ನಡ ನಮ್ಮ ಐತಾರ ಬೇಕರ್ದೆ ಆಡ್ ಬರ್ರೆ ಶುರು ಆತಂಡೆ ಇತ್ತ ಹಿಂದಿನ ಮಿನಿ ಭಾರದಿರ ತೂಕ आदित्य। इस कार्यक्रम का प्रायोजक है ಐತಾರ್ ಬೇಕರಿ ಫುಡ್, ಮುಖ್ಯ ಮಾರ್ग, ಜೋಡು ರಸ್ತೆ, ಐತಾರ್ ಪೂರ ಚಾನಲ್ ನಮ್ಮನೆ ಐತಾರ ಬೇಕರ್ದೆ ಆಡ್ ದೇವರೇ ನನ್ನ ಒಂಜಿ ಚಾನಲ್ ಬಾಕಿಂಡು ವೈಟ್ ಡಿಸ್ಕವರ್ ಚಾನಲ್ ಭಾರದಿರ ತೂಕ के बार पूरे दिन आपके ಅಪ್ಪ ದೇವ ನಂಗೆ ನನ್ನ ಆರ್ಡರ್ ಪುರ್ಸೊತ್ತಿಜ್ಜಪ್ಪ ಎಂಚ ವಯಸ್ಸನ್ನ ದೇವ ಅಂಬೆ ಪೋರ್ಟ್ ಪೋಯ್ನ ತಮಾರೆ ಒಂಜಿ ಉಲ್ಲಾಡ್ದು ಪಿದೆ ಬನ್ನ ಮೋನೆ ನೀರು ಪಾಡಂ ಬರ್ರೆ ಸನ್ನೆ ಮಿನಿಕ್ ದನಿ ಮೋನ ದಕ್ಕ ಲಾಸ್ ಆಪುಡಿ ಅವೆಂಚಂಬೆ ನೆಟ್ಟಿ ರಟ್ಟಿಗೆ ಉಂಟು ಪಿಂಚಿನ ಬೆಲದೆ ಬೋಡ್ಮೆ ತುಲಂಬೆ ಟಿವಿ ತುಲಂಬೆ ಪೂರ ಚಾನಲ್ ನಮ್ಮನ ಐತಾರ ಬೇಕರ್ದೆ ಆಡ್ ನಂಗೆ ಆರ್ಡರ್ ಪುರ್ಸೊತ್ತಿಜ್ಜಿಮೆ ಅಲ್ಲ ಸತ್ಯನೆಗೆ ಆರ್ಡರ್ದು ಫೋನ್ ತುಲ ಕಸ್ಟಮರ್ ದನಿ ದನಿ ಎಂಕ್ಲಕ್ಕೆ ಏನೋ ಲೌಡ್ ಸ್ಪೀಕರ್ ದೀನಿ ಹಲೋ ಹಲೋ ಐತಾರ ಬೇಕ್ರತೆ ನಾನು ಎಂಕ್ಲ ಎಂಕ್ಲ ಮರಣಂಜಿ ರಸ್ಕ ಕೊಡ್ತಾರತ ಎಂಟಿ ಸಾವದ ರಸ್ಕಿ ಗಾಟಿಡ್ ಪೊಡಿ ಆಪಿಜವು ಒಂದು ಚಾಟ್ ಮುರ್ಕ ತಿಂತುಡು ಮೇರೆ ಎಂಚ ಚಾಟ್ ಮುರ್ಕದ ಚಾಟ್ ಮುರ್ಕದ ರಡ್ಡು ದಿನ ದೀತಿ ಚೂರ್ಲ ಮೆದುವೆ ಆತಿಜಿ ಕೂಡ 47 ದಿನ ನೀರು ಹಿಡ್ದೀತ ಗೊತ್ತುಂಡೆ ಓಯ್ 47 ಮದಿನ ನೀರು ಹಿಡ್ದೀವರ ಅವಿನ ನಾಗನ ಕಲ್ಲೆ ಎಂಗಲ ರಸ್ಕ್ ಬಾರಿ ಸ್ಮೂತ್ ಬಾಯಿ ದಿ ಕೂಡ್ಲೆ ಪೂರ ನೀರೇ ಎಂಚಿ ನೀರ್ ಮೇ ನಿನ್ನ ರಸ್ಕದ ಸ್ಟ್ರಾಂಗ್ ತೂದು ಜಾಲ್ಡಿತ್ತಿನ ಇಂಟರ್ಲಾಕ್ ಲಾಕ್ಕಾಯ್ನಿ ರಸ್ಕ ಗುಲ್ಲಾಯ್ನಿ ಇತ್ತ ಎಡಮ್ಮ ಚಕ್ರದ ಲಾರಿ ಪೊಂಡಲ್ಲ ನಿನ್ನ ರಸ್ಕ್ ಪೊಡಿಯೇ ಆಪುಜಿ ಎಂಚ ನಿಕ್ಲ ಇಂಟರ್ಲಾಕ್ ಲಕ್ಕದೆಗ್ಲ ರಸ್ಕ ಉಲ್ಲದರೆ ನಿಕ್ಲ ಇಂಟರ್ಲಾಕ್ ಎಂಕಲೆ ಕೊರ್ಲಿ ಇಂಟರ್ಲಾಕ್ ನಮಗೆ ತಂದು ನಮ್ಮ ಏನು ಮಾರ್ಗೆ ದಾನಿ ದಾನಿನ ಬಿಡ್ತು ಕೊರಜ್ಜಿ ಇಂಚಿನ ಬೇಲದೆ ಬೋಡ್ಮೆ ಅದು ಮೇ ಒಂದು ನಮ್ಮ ಮಾಲ್ಪುರ ಗೋಡಂಡೆ ಒಂದು ಆತ ಲೈನ್ಸ್ ಎಲ್ಲ ಪೋತುನ ಇಂಚಂಬೆ ದಾನಿ ಏನ ಬಂದ್ ಪೊರಿಯೆ ಆಯ್ ಹೊಸ ಲೈನ್ಸ್ ಹೇಳ್ದೆ ಬೈದೇತಿ ಒಂದು. ಆ ಏನ ಮಾಲ್ ಕೊನ ಪುಣಿಯ ದಾನಿ ಆಯ್ ಸೇರ್ನ ಸುರುತ್ತ ದಿನಾನಿ ರಟ್ಟು ಟ್ರಿಪ್ ಕೊನೆ ಕೂಡ ರಟ್ಟೆ ದಿನ ಆರಿ ರಟ್ಟು ಟ್ರಿಪ್ ಕೊನೆ ರೈಸ್ ಎಲ್ಲ ಇನಿ ಮೂಜಿನ ದಿನ ಇದ್ದ ಮುಟ್ಟ ರಡ್ಡು ಟ್ರಿಪ್ ಕೊನ ದಾನ್ ದಾನಿ ಅಲ್ಲ ಕೂಟ ಬತ್ತಿ ಮೂಜಿನ ಟ್ರಿಪ್ಗೂ ಮೋನೆಡ್ ತೆಲ್ಕೆಂಡು ಪೂರ ಸೇಲ್ ಆತಂಡ ಅರ್ಧ ಒರಿದುಡ ಪೂರ ಫಿರ ಬೈದಂಡೋ ದರಿದ್ರ ಖಾತಿ ರಚಿಮೆ ಐತಾರು ಬೇಕರಿದ ಲೈನ್ಸ್ ಎಲ್ಲ ಬೇಲೆ ಸೇರಿದ್ದು ಖಾಲಿ ಮೂಜಿನ ದಿನೊಟ್ಟು ಸುರುತ್ತ ದಿನ 1 ಲಕ್ಷದ ಮಾಲ್ ರಡ್ನೇ ದಿನ 1.5 ಲಕ್ಷದ ಮಾಲ್ ಮೂಜಿನ ದಿನ 2 ಲಕ್ಷದ ಮಾಲ್ ಸೇಲ್ ಮಾಡಿದ್ರೆ 2 ಲಕ್ಷ ಅಂತೀನಿ ಮೂಜಿನ ನಿಂತ ಮಧ್ಯಾಹ್ನ ದಾನಿ 3 ಲಕ್ಷದ ಮಾಲು ಪಿರ ಕಂತು ಕೊಡ್ತೀನಿ ಎಲ್ಲ 2 ಲಕ್ಷ ನಮ್ಮಟ್ಟು ಕೊನೈನ ಮಾಲನು ಪಿರ ಕಾನವರಜ್ಜಿ ನಮ್ಮ ಕೊನೈನ ಮಾಲನು ಅಂಗರ್ ನಡು ಗೊಪ್ಪುದು ಆಗ ಮಂಗೆ ಮಲ್ತದು ಅವಲೆ ದೀದು ಬರೋಡು ನಮ್ಮೆ ಈನ ಮಾಲಿನ ಪಿರ ಬಿದ್ದು ನಾವು ಬಂದೆ ಬ್ರೆಡ್ಡಿ ತಾಯಿ ಮಾತನ್ಗೆ ಅಂಗಡಿದೆ ಪಿರ ಬತ್ತಾರ ನನ್ನಲ್ಲಿ ಎಂಚ ಇದು ಅಂಗಡಿದೆ ಪಿರಗೆಪ್ಪರ್ ಬಂದೊಂದಿಲ್ಲ ಅಂಗಡಿದೆ ಪಿರಗೆಪ್ಪರ್ ಬನ್ನಿ ಬೋಕ ನಮ್ಮ ಮಾಲ ಅವಳು ದಿಯಾರ ಬಲ್ಲಿ ಪಿರಗೆಪ್ಪಡು ಪಿರಗೆಪ್ಪಡು ಎತ್ತದು ಲಾಯ್ಕ್ ಮತ್ತು ಒರೆಸದು ಕುಡಂಜ ಅಂಗಡಿ ಒಡೆ ದೀಪುನು ತಾಯಿ ಮಾತನಿ ಆಯ್ತಾ ಟೈಮ್ ಮಾತ್ರ ಲಾಂಬುಲ ಬೈದಿನಿ ಲಾಂಬ್ ಇದನ್ನ ಲಾಂಬುಂದೆ ಮಾರ್ಮೆ ಆಂಡಿ ಪಾಡಿ ಬಿಡ ಎಲ್ಲದಲ್ಲ ಬೇತೆ ಆರ್ಡರ್ ಉಂಡ ಅವು ಪನ್ನ ಇತ ಬರ್ನ ಗೊಂಜಿ ಫೋನ್ ಬತ್ತನ್ ಅಗಲಿಗೆ ಎಲ್ಲಿ ಗೊಂಜಿ ಲೋಡ್ ರಸ್ಕ್ ಓಡ್ಗೆ ಒಂಜಿ ಲೋಡ್ ರಸ್ಕ್ ಒಯ್ಕಮೆ ಅಕಲ್ ಇನ್ನ ಫಂಕ್ಷನ್ ಇಲ್ಲಿಗೆ ಪಂಡಾಗುಲು ಗೂವಿಲು ಕಲ್ಗಟ್ಟ ಒಂದುಲ್ಲಿ ಸೈಡ್ಗೆ ನಮ್ಮ ರಸ್ಕ್ ಚಕ್ಕೆ ಗೊರ್ರೆ ನಮ್ಮನ ರಸ್ಕ್ ಗಟ್ಟೆತಿ ನಮ್ಮೊಳಗೆ 100 ಐಟಮ್ ಒಪ್ಪನಾಗ ಕೆಲವು ಗಟ್ಟಿ ಕೆಲವು ಮಿದು ಆಪುಂಡು ಅಟ್ ನೀನು ಆದ್ಮೇಲೆ ವಿಷಯ ಹಬಡ್ ಇದು ನಮ್ಮೆಟ್ ಎಡ್ಡೆ ಫೇಮಸ್ ಇತ್ತಿನ ಜನಕುಲ್ ಕೇನ್ನ ಐಟಮು ಅವು ಬನ್ನಿ ಗುಜ್ಜಿದಪ್ಪಲ ಏನು ನಿಪ್ಪೇರು ಅಲ್ಲ ಗುಜ್ಜಿದಪ್ಪಲ
ದನಿ ಹಾ. ಅವಕ್ಕೆ ನೋಡತ್ತೆ ನಂಗ್ ಗೊತ್ತುಂಟು. ದೈವಲ್ನಿಗೆ ಹಾ. ಅವು ಎಂಕ್ಲು ಮಿಶಾಂಡ್ ಮಲ್ಪುನತ್ತು ಬಗ ಅವು ಎಂಕ್ಲು ನ್ಯಾಚುರಲ್ ಆದ ಮಲ್ಪುನ ಇತ್ತೆ ನ್ಯಾಚುರಲ್ ಆದ ಮಲ್ಪುನ ಹೆಂಗ್ ಕೊರತು ಓಡಿಯವು ದನಿ ಮಿಷನ್ ಆಗಿದ್ದು ಓಡಿಗೆ ಇತ್ತೆ ಮಿಷಿನ್ ಬೇಡ ಹಾ. ಲಕ್ಕ ಬರಿಕ್ ಬಲ ಅಬೇ ಮಿಷಿನ್ ಅಪ್ಪಲ ಅಪ್ಪನ ಮಿಷಿನ್ ಬತ್ತಲ್ಲ ಮೇ ಫೋನ್ ಓ, ಅಪ್ಪನ ನಿಜ. ನಮ್ಮ ಚಿಂಗೋಟಿಂಚಲ ಆತೇನೆ ಹಾ. ನಮ್ಮ ಫುಲ್ ನ್ಯಾಚುರಲ್ ದಾದ ಎತ್ತನಲ್ಲ ಹಾ. ಹಾ. ನಮ್ಮ ಊళ్ళೋ ನಮ್ಮ ಒಂಜಿ ದಾಲ ಕೆಮಿಕಲ್ ಪಾಡಂದೆ ಎಡ್ಡೆ ಒಂಜಿ ರೀತಿ ಮಲ್ಪುನ ಐಟಮ್ ಅದಲ್ಲ ಒಂದು ನಮ್ಮ ಅಪ್ಪಲದ ಮನೆ ಉಂಡೆ ಕೊರು ಉಂಡೆ ಕೊರು ದಿನಕ್ಕೂ 1,000 ಫಲ ರೆಡಿ ರೆಡಿ ದನಿಯ ಬಂಡ ಯಾನೊಂಜಿ ರಡ್ಡ ಬಕೆಟ್ ಜೋಕ್ಲಿ ಬತ್ತತಿ ಅವು ಸಯ್ಯಡ್ ಇತ್ತೆ ನಮ್ಮಡ ದಿನಕ್ಕೂ ಒಂದ್ ಸಾಲ ಹಪ್ಪಲ ರೆಡಿ ಆಪುನ್ ಅಂದಪ್ಪ ಒಂಜಿ ವೇಳೆ 2,000 ಆರ್ಡರ್ ಬತ್ತಂಡ ಬಿಲ್ಕುಲ್ ವಯಸ್ಸನಜ ಹಾ 1,000 ಮಿತಿ ಎಂಬುಲ ಐಟಮ್ ವಯಸ್ಸೋ ನೆಜ್ಜಿ ಹೌದೇನಿ ದುಮ್ಮು ಎಂಬುಲು 2,000 ಮುಟ್ಟ ವಯಸ್ಸೋ ನಿತ್ತ ಹಾ. ಅಣ್ಣ ಇತ್ತ ಎಂಗಲ ಒಂಜಿ ಮಿಷಿನ್ ಹಾಲಾತನ ಇತ್ತೆ ಮಿಷಿನ್ ಹಾಳಾತನ ಅಂದಪ್ಪ ಓಯ್ ವೈ ಹೆಂಗ್ ಕೊರ ಮಿಷಿನ್ ತೂಡಿ ಇತ ಮಿಷಿನ್ ತು ಹಾ. ನಾವೆ ಹಾಗೆ ಮಿಷಿನ್ ತು ಒಳಗೆ ನಿನ್ನ ಸೆಟರ್ ತೆಪ್ಪು ತೆಪ್ಪುವೆ ಓಯ್ ಹೌದಾದಾತೀನಿ ಅವು ಮೇರ ಹೊಸದ್ ಬೇರೆ ದೇಶ ಐತೀನಿ ಹಾ ಆ ಏಪಲ್ ಗುಜ್ಜದ ಅಪ್ಪಲ್ದ ಉಂಡೆ ಕೊರ್ಪನ ಬದ್ಲಿಗೆ ಹಾ. ಒಂಜಿನ ಮುಂಚಿದ ಅಪ್ಪಲ್ದ ಉಂಡೆ ಕೊಡ್ತೀನಿ ಸಾಧಾರಣ ನೂತ ಎಪ್ಪಲ ಆತನು ಹಾ. ಮಿಸಾನಾಡೇಗೆ ಬಾರನ್ನ ಅಜ್ಜಿ ಓಯ್ ಅವು ಸುತ್ತೋಡ್ದಾದೆ ಕಲ್ಗಲ್ಲದಲ್ಕ ಅವು ಮೇರ್ ಸೈತೀನಿ ಹಾ. ಮೇರದಾಯಿ ನೀವು ಹಾ. ಇತ್ತಂಜಿ ಮಿಸಾನ್ ಬರ್ನಾನಾಗ ಹಾ. ಅයි ಕೊಂಚ ನೀರ್ ಪಾಡುಡ ಬರ್ಚ ಬಾಕ ಬಾಕ ನೀರ್ ಬಾಡ್ದನತ್ತು ಬುಗಿನ ಒಯ್ಯದಾಕದಿನ ಹಿಂದೆ ಓಯ್ ಪೊಯ್ಯ ದಕ್ಕರ್ದಲ್ಲ ಅವು ತೂಬುರ್ದಿನಿ ಹಲೋ ಓ ಅಲ್ಲಲ್ಲ ಯಪ್ಪ ಎಲ್ಲಿಗೆ ಅವನ ಥ್ಯಾಂಕ್ಸ್ ನಾವೇ ಎಲ್ಲಿಗೆ ಎಡಮೋನದು ಪಪ್ಸು ಐನದು ಮಿಕ್ಸರ್ ಪ್ಯಾಕೆಟ್ ಆರ್ಡರ್ ಉಂಟು ಓ ಏನಡ್ದಾಪುಜಿ ಎಂಗ್ಲಿ ರಡ್ಡು ಜನ ಇಪ್ಪುನಿ ಆತ ಆರ್ಡರ್ ವಯಸ್ಸು ಎಂಚೆ ಮಲ್ಪುನಿ ಎಂಗ್ಲು ಎಂಗ್ಲಡ್ದಾಪುಜಿ ನೀ ಕಾಪಜಿನ ಗೊತ್ತುಂಡು ಹಾ. ಐಕೆ ಯಾ ನಿನ್ನ ದೋಸ್ತಿದ ಪಂದು ಒಂಜಿ ಪೊಣ್ಣ ನಮ್ಮ ಬೇಲೆಗೆ ಅಪಾಯಿಂಟ್ಮೆಂಟ್ ಪುಣ್ಣು ಹಾ ಅಪ್ಪಣ್ಣ ಯಾನ್ ಲೈನ್ ಸೇಲ್ ಮುಗೀತದು ಮೂರ್ ಪಾರ್ಟ್ ಟೈಮ್ ಬೇಲೆ ಸೇರುವೆ ನಿಗಲೆ ಬ್ರೆಡ್ ಕಲಾಪರೆ ದೊಂಕರೆ ಬರೋ ಜನ ಓಡತಾ ಓಯ್ ಪೊಣ್ಣನುಟ್ಟಿ ಯಾನುಲ್ಲ ಇರ್ದಲ್ಲ ಮಂಡಿ ಚೇಲ್ ಬಿಡ್ತಿ ದಾಲಾಗತ್ತೆ ಜನ ಹಾ. ಪೊಣ್ಣೊಟ್ಟಿ ಇಪ್ಪುನ ಅಗತ್ತಿ ನೆಜ್ಜಿ ಹಾ. ನಮ್ಮೆಟ್ಟು ಬ್ರೆಡ್ ದೊಂಕರೆಂದಿ ಒಂಜಿ ಐಕಿಂದಿ ಅಂದೆ ಹಾ. ಏರಿಯವು ಚಿನ್ನ ಸ್ವಾಮಿ ಹೊಲ ಒಮ್ಮೆ ನಮ್ಮ ಬೆಡ್ಡು ದೊಂಕುನೆ ಚಿನ್ನ ಸ್ವಾಮಿ ಇತ್ತನಿಗೆ ಎಲ್ಲ ಕಾಂಡಿ ಒಂಜಿ ಅರ್ಜೆಂಟ್ ಒಂಜಿ 50 kg ಬ್ರೆಡ್ ಆರ್ಡರ್ ನಿನ್ನ ಹಾ. ಅದಾಗ ಯಾನ್ ದಾದಾಲ್ಪರ್ ಮೇಡ ಬಂದ್ಪೆ ಯಾನ್ ದಾದ ಮಲ್ಪ ಹಾ. ಯಾನ್ ಇಟ್ಟು ಪೂರ ಆದ ಮಲ್ತದು ಹಾ. ಚೆನ್ನ ಸ್ವಾಮಿನ ಕಾದ ಅಡಿಗೆ ದಿಪ್ಪೆ ಚೆನ್ನ ಸ್ವಾಮಿ ದಾದ ಮಲ್ಪೇ ಅತಿ ಅವು ಏರಿಯವು ಆಯ್ ಕೋರಿಯೋಗ್ರಾಫರ್ ಬೆ ಆಹಾ. ಆಯ್ ತಮಿಳ್ ದೈ ಆ. ಆಯ್ ಗುಂಡತ ಓಲಾ ಚಾನ್ಸ್ ದಿಗಿಜಿ ಆ. ಕಡೆಗೆ ಇಡೇ ಬತ್ತದು ಬ್ರೆಡ್ ದೊಂಕುದು ವಿನ್ನಾಯಿ ಓಯ್ ಇರ್ನ ಜೋಕಲ್ ಜಾಲಿ ಮಾರೆ ಗೊಬ್ಬುಂದಿಲೆಗೆ ನಮೇ ಅವು ಗೊಬ್ಬು ನತ್ತು ಮಾರೆಯ ಆ. ಇಟ್ಟ ಅದಾಲ್ಪುನ್ ಮಾರೆ ಓಯ್ ಧನಿ ಎಂಕ್ ರಜೆ ಬಡಿಯೆ ರಜೆ ಹೇಗೆ ಮೇ ರಜೆ ದೇವೆ ಮೀಯಾರ ನಿಕ್ಕ ಮೊರಣ ಒಂಜಿ ವಾರದ ಮೀಯರ ರಜೆ ಕೊರ್ನೆ ತಮೆ ದನಿ ಅವು ಕೈಕಾರ್ ದೆಕ್ಕರಿ ಆವ್ ಇತ್ತ ಬೇಲೆ ಬಿಸಿ ಉಂಡು ನಮಕ್ ಪುರ್ಸೊತ್ತಿಜ್ಜಿ ಒಂಜಿ ವಾರದ ಮಟ್ಟ ನಿಗುಲು ನಮಕ್ ಪುರ್ಸೊತ್ತಿ ಅಜ್ಜಿ ನಿಗುಲು ಒಂಜಿ ವಾರ ಬಕ್ಕ ಮೀಲೆ ಒಂಜಿ ವಾರ ಬಕ್ಕ ರಜೆ ಕೊರ್ಪೆ ಪೋಲೆ ಸ್ವಾಮಿ ಗುರು ಹಾಯರಪ್ಪ ಒಂಜಿ ಭೂತ ಹೂಜಲ ಒಂಜಿ ಪಂಚಗಜ್ಜಲ ಕಟ್ಟವೆ ಬ್ಯಾಗ್ ಮೇ ಬೇರೆ ಅಡ್ಡೆ ಅವಡಿಂದ ಆತು ಮೀಯರ ರಜೆ ಕೊರ್ರ ಅತ್ತು ಯಾನು ಸುರು ತೂಪುನು ಮಾರೆ ಬೇಲೆ ತಗಲೊಂಜಿ ಮೀಯರ ರಜೆಗೆ ನಮೇ ಬೇಲದ ಪೊಣ್ಣು ಬತ್ತೋಲು ಮೇ ನಮೇ ನಮ್ಮತ್ತೆ ಬಿಜಿ ಲೆಕ್ಕ ಹಾಕಿ ಮಲ್ಪೋಡು ನಮ್ಮ ಬಿಸ್ನೆಸ್ ಟ್ರಿಕ್ಸ್ ಇನ್ನೊಂದು ಪೂರಾಲೆ ಬಂದು ಬರೋಡು ಈ ನನ್ನ ಓವರ್ ಆಕ್ಟಿಂಗ್ ಮಲ್ಪೋದು ಬೇಗ ಬೇಗ ಬೇಗ
ಒಂದು ಕೋಡೆದ ಒಂದು ಕೋಡದ ಒಂದು ಇನಿತ್ತ ಒಂದು ಇನಿತ ಕಮಿಷನ್ 2,000 ಬೇರೆಗೊರ್ಲಿ ಕಮಿಷನ್ 2,000 ಬೇರೆ ಕೊರ್ಲೆ ಎಕ್ಸ್ಟ್ರಾ ಬಿಲ್ಡಪ್ ಅಲ್ದಿಲ್ಲ ಇಂಚಲೆ ಮ್ಯಾಮ್ ಅಲ್ವಾ ಅಲ್ವಾ ಒಂದು ಅಲ್ವಾ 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 2,000 ಅಲ್ವಾ ಎಕ್ಸ್ಕ್ಯೂಸ್ ಮೀ ಯಾನ್ ಗೊತ್ತುಂಟು ಎನ್ನ ಫ್ರೆಂಡ್ ಇರಿ ನೀಡಿ ಕಡ ಪುಣ್ಯತೆ ಒಂದು ನೆಟ್ ಹಿಡಿದು ಮೂಲ ಬೇಲೆ ಮಲ್ತಾರ ಮೀರು ಯಾನ್ ದುಮ್ಮುಂಡತಿ ಒಂಜಿ ಮಲ್ಲ ಫುಡ್ ಫ್ಯಾಕ್ಟರಿ ಬೇಲೆಗಿತ್ತಿ ಎತ್ತು ಮಲ್ಲ ಉಂಡಲ್ಲ ನಮನತ್ತು ಮಲ್ಲ ಇಪ್ಪ ಅಂತ ಅವಂದೆ ಮಾತೆರ್ಲ ಅಯ್ಯಂಗಾರ್ ಪಂದ್ ಪುದಾರ್ ದೀಪೇರೆ ಅಲ್ದೆ. ಹೌದಾನೆ ನಿಕುಲು ಐತಾರ್ ಪಂದ್ ಪುದಾರ್ ದೀತೀನಿ ಎಂಗಲ್ ಐತರ ಗಾಡಿ ಓಪನ್ ಹಾಕಿ ಅಂಚ ಐತಾರ್ ಬೇಕ್ರಿ ಅಯ್ಯಂಗಾರದಾಗ ಏನ ಮಲ್ತೇರು ಅದ್ರ ಅಂಗಾರದಾನೆ ಓಪನ್ ಮಲ್ತೇರು ಅಂದಾಗಲ ಅಯ್ಯಂಗಾರ್ ಅರೆ ಇಡೀ ಮಲಮಲ್ಲಕ್ಕಲು ಮತ್ತೆ ಬತ್ ಬಂದಿತ್ತಾರ ಅಂದತಿ ಹಂಗೆ ಮೇಡಮು ಇದಕ್ಕೆ ಮಲ ಮಲ ಜನಕ್ಕೂ ಬತ್ತು ಹೋಪೇರು ಕೂಡ ಬ್ಯಾಂಕ್ ದಾಖಲ ಬೈದಿರತಿ ಅತ್ತಿ ಅಮಿತಾಬ್ ಬಚ್ಚನ್ 6ನೇ ದುಡಿಯರು 10 ಬೆರಳಿಗೆ ಬೋಟಿ ಬಾರ್ದು ಇಂಚೆಯವು ಯಾಲಿ ಅರೆ ಎಂಗಲ್ಲ ಬೋಟಿ ಬಂಡ ಭಯಂಕರ ಮೇರೆ ಅಂದ ಆ ಜನವರ ಎಂಗಲ್ಲ ಬೋಟಿ ಅಡ್ವರ್ಟೈಸ್ಮೆಂಟ್ ಯೂಟ್ಯೂಬ್ ಬಿಡ್ತೀನಿ ಅವೇನು ತೂಯಿನಿ ಆ ಜನ ಸೀದಾ ಇಡೆ ಬತ್ತೀನಿ ಇಡೆ ಬತ್ತದೆ ಆರ್ನ 10 ಬಿರಿಯಲಿಗೆ 10 ಬೋಟಿನ ತಿಕ್ಕಾಯಿನಿ ಒಂಜಿ ಚೊಂಬು ನೀರು ಬರ್ನಿ ನೀರು ಬರ್ದು ಒಂಜೇ ಬನ್ನಿ बड़ा वनगा खाओ आइथार बोटी पेट भरता है रुमाल रोटी अच्छा है बोटी टेस्टी टेस्टी ಅರೆ ಇತ್ತೆ ಅಮಿತಾಬ್ ಬಚ್ಚನ್ ಒಂದು ಚೊಂಬು ನೀರು ಬರ್ನ್ಯ ಅಮಿತಾಬ್ ಬಚ್ಚನ್ ಒಂದು ಚೊಂಬು ನೀರು ಬರ್ನ್ಯ ಇಂದೇ ಮೇರೆ ಅಮಿತಾಬ್ ಬಚ್ಚನ್ ನೀರು ಬಾರ್ದು ಪೋನಾಗ ಒಂಜಿ ಬನ್ನಿ ತಾತೆಂದು ಆ ಬೋಟಿಗೆ ಒಂಜಿ ರಡ್ಗಲ್ಲ ಉಪ್ಪು ಚಪ್ಪೆ ಅದು ಓರ್ಪುಂಟ ಕೊರ್ಪುಂಟುಲಿ ಅಂಡ 6 ಇಂಜಿನ್ ಬಂತು ಇನ್ನೆ ತುಳುಟು ಬನ್ನಿ ಅದೇ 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 ಅತ್ತಿ ಒಂದು ವಿರಾಟ್ ಕೊಹ್ಲಿ ಅಪ್ಪ ಬೈದಿನಿ ಇಂದೇ ಮೇರೆ ಆಯ್ತು ಮತ್ತೆ ವಿರಾಟ್ ಕೊಹ್ಲಿ ಮಾಡಿ ಇಡೆ ಬತ್ತೀನಿ ಹಾ. ಇಡೆ ಬತ್ತೀನಿ ಮಿಕ್ಸರ್ ಒಂಜಿ ಪಾಕೆಟ್ ಹೋಯ್ತೀನಿ ರಡ್ ಕೈకి ಮಿಕ್ಸರ್ ಬನ್ನಿ ನೀರು ಬರೆದು ಒಂಜೆ ಬನ್ನಿ ತಾತೆಂದು ಮಿಕ್ಸರ್ ಇಸ್ ದ ಸೀಕ್ರೆಟ್ ಆಫ್ ಗ್ರ್ಯಾಂಡ್ ಆಯ್ ನಿನ್ನೆ ಮೆಹಂದಿ ಬೈದಿನಿ ನಿಂಗೆ ದಕ್ಕಾರ ಅತ್ತಿ ಇತ್ತೆ ವಿರಾಟ್ ಕೊಹ್ಲಿ ಒಂದೇ ಚೊಂಬು ನೀರು ಬರ್ನ್ಯ ಕರ್ಮನ ನೀರ್ಲ ಬರ್ತಿಗೆ ಮಿಕ್ಸರ್ಲ ತಿಂತಿಗೆ ಅತ್ತಿ ಮಿಕ್ಸರ್ ತಿಂಜಿಂಡ ಆಯ್ನ ಕೈಟ್ ಮತ್ತೆ ಉಂತುದಾಗಿ ಬೇಲೆ ಬೇದಿನಲ್ಲಿ ಜಕ್ಕಿದೆ ಇತ ರಚಿತ ರಾಮು ಸನ್ ಪ್ರೀಮಿಯಂ ಎಣ್ಣೆನ್ ಕೈಟ್ ಬತ್ತ ನಿಂಚ ಒಂದೊಂದಲು ದಾದಾಲ್ ಎಣ್ಣೆನ್ ಪರ್ಪೋಲ ಎಣ್ಣೆ ಕರ್ಪೋಲ ಅಂಚೆ ಉಪ್ಪೇಂದ್ರೆ ಇಂಚ ಒಂಜಿ ಕರ್ಪದ ರೋಡ್ ಬತ್ತ ಇಂಚ ಉಂತುದೆ ಅಂಚ ಅಂದ ಕರ್ಪ ತಿಂಪೇನಾ ಮರ್ಲ ಕರ್ಬ ತಿನ್ಪುನ ಆಯ್ತಾ ಮತ್ತೆ ಮಾರೆ ಓವರ್ ಆಕ್ಟಿಂಗ್ ಮಲ್ಪ ಸಾರಿ ಅವೇ ಓಯ್ ಹುರ್ಜೋ ಬಲ್ತಿ ನಾನು ಮಾರೆ ನಂಗೆ ಬೇಲೆ ಜನ ಬರ್ತಿ ಓ ನೇಪೆ ನಮಕ್ ಬೇಲೆ ಪೂರ ಬಾರಿ ಬಿಸಿ ಉಂಡು ನಾನು ಇರ್ ನಡು ನೋಡ್ರು ರಜಾಲ್ ಪುನತ್ ಪಕ್ಕ ನಮ್ಮ ಕಂಪನಿ ಕ್ಲೀನ್ ಅವು ಒಂದು ಮತ್ತೆ ಪಂಡು ತೂಂಡ ಆಯ್ಜಿ ಬೇಲರ ಪರ ಪಾವಡು ಅಂದಿ ಯಾನ್ ಮಾಡಿಂಜಿ ವಾಟ್ಸಾಪ್ తీయ ಗೊತ್ತಂಡಿ ಒಂಜಿ ಫುಡ್ ಪ್ರೊಡಕ್ಟ್ ಕಂಪನಿ ಉಂಡತಿ ಮಿಕ್ಸರ್ ಪ್ಯಾಕ್ ಮಲ್ಪಗುಂಡತಿ ದೊಂಕುದು ಪ್ಯಾಕ್ ಮಲ್ಪುನಿ ಐಟ್ ನಮ್ಮೆಟ್ ಮತ್ತ ಅಂಚೆ ಇಜ್ಜಪ್ಪ ನಮ್ಮ ಟೆಂಚಿ ಐಟೆ ಚೊಪ್ಪು ಬಕ್ಕೊಂಡದ ಮೇಡಮ್ ಕೆಲವು ಪ್ಯಾಕೆಟ್ ತೂವಡಿಯ ಬೇಲೆ ದಕ್ಕಲು ಸಾರಿ ಕಟ್ಟು ಮೀಪು ನೆಜ್ಜಿ ಐಟ್ಲೆ ಕುಂಟಂಗಿ ತೂಂಡ ಯಾವ ಮೀಪುರ ತಪ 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 ತಪ್ಪಯೇ ಓರಾಪುಜಿ ನಮ್ಮ ಐಟಿ ಬಕ್ಕ ಐಟಿ ಪಂಡ ಹಾಕಲು ಮೀಯದ ಲೆಕ್ಕ ತೋಜುನು ಬೇಲದೆ ಬಿಸಿ ದೇಮ್ಮ ಊಲ ಅವು ನಮ್ಮ ಫ್ಯಾಕ್ಟ್ರಿ ಇರು ಅಟ್ ರೂಮ್ ಪುರ ಐಟೆಂಡು ಇರು ಉಲೆ ಬದು ರೂಮ್ ತೂಪರ ಎಂಕನಿಕಲ ಫ್ಯಾಕ್ಟರಿ ತೂದೆ ಡಿಸೈಡ್ ಮಲ್ಪ ಇದೇ ಓಯ್ ಎಂಚ ಪೊರಂಜೋನ್ ಮ್ಯಾನೇಜ್ ಮಲ್ತಿದ್ದೆ ನಾನು ಕರ್ಮ ನಿನ್ನ ಮ್ಯಾನೇಜ್ ಮಾಡ್ತೀನಿ ಓವರ್ ಆಕ್ಟಿಂಗ್ ಮಾಡ್ತಾರೆ ಲಗಾಡಿಗೆತ್ತ ಇಂದೇ ಓಯ್ ಏ ಅಮಿತಾಬ್ ಬಚ್ಚನ್ ಕೊಯ್ಲ ಬೈದಿನಂದ ಏನೇ ಗೊತ್ತು ಏನೊಂದು ಫೋಟೋ ಉಂಟು ಕೊಂಜನೇರಿ ಉಳೆ ಕಡ ಬಿಡ್ತೀನಿ ಯಾಕೆ ಬ್ರೆಡ್ ದೊಂಕೋದಿತ್ತೆ ಬ್ರೆಡ್ ನುಂಕುತ್ತಾನ ಬೇರೆ ಸುತ್ತು ಜನ ಬ್ರೆಡ್ ದೊಂಕುಳ ಅಂತ ಅಲ್ಲ ಪಾಡ್ವೇನಾ ದನಿ ಆ ಕುಟುಂಬದವರಿ ಆನ್ ಮಗೆ ಲಗಡೆ ಗೆತ್ತಾರಂದು ದಾದ ಅಣ್ಬೆ ಬಿರಿಳಿ ಐತೆ ಬೈ ನನ್ನ
ನಾಲ್ಕು ದಿನ ಬರ್ಪಿಜ ಪೋಮೆ ಪೊರ್ಲುಳೆ ಮೀಲ 4 ದಿನ ಪಕ್ಕಡೆ ನಾನು ಆರ್ಡ್ರ್ ನಂದು. ಹಲೋ ಓ ಅಯ್ಯೋ ಬೇರೆದ ಪಣ್ಣು ಬೈದಂಡಿ ನಿಕಲ್ಲದ ಬೇರೆದ ಪಣ್ಣು ನನ್ನ ಪಿದ್ದೋಡ ఒక నమ్మడే పొన్ను మీద నవ్వు ఈరప్పు ಪ್ರಿಯ ವೀಕ್ಷಕರೇ, ಮೂಲು ಎಣ್ಣೆ ಚೇಂಜ್ ಮಲ್ಪಂದೆ ಒಂಜಿ ತಿಂಗಳಾದಿಪ್ಪು ತಿಂಡಿ ಮಲ್ಪನ ಬನಲದಲ್ಪ ರಡ್ಡು ನಾಯಿಲ್ ಜತೊಂದ. ವೀಕ್ಷಕರೇ, ಇಂಚಿತ್ತ ಒಂಜಿ ಫುಡ್ ಪ್ರಾಡಕ್ಟ್ ಫ್ಯಾಕ್ಟ್ರಿತ್ತಿನ ಯಾವು ನೀ ಎತ್ತಡು ಬೇಲೆ ಮಲ್ಪನ 1000 ಪ್ರಾಡಕ್ಟ್ಗೆ ಹಾಲ್ಪುದಾರ್ ಬರ್ಪಡು. ನಿಕ್ಕೆ ಹಾಕಲ್ಲ ಮಕ್ಕಳ ಜಕ್ಕಿ ನಿಕ್ಕಿದೆ ಮತ್ತೆ ಕೇಳ್ರೆ ಈ ಏರಿನ ಅವಡೆ ಯಾನ್ ಏರ ಯಾನೊಂಜಿ ಪ್ರೆಸ್ ರಿಪೋರ್ಟರ್ ನಿಕುಲು ಇಂಚ ಮಲ್ಪನ ಸರಿ ಇನಿ ಮನುಷ್ಯನ ಆಯುಷ್ಯ ಬರೆತ್ತಿನಿ ತಿನ್ಪುನ ಫುಡ್ಡುಗು ಅಂಚಿನ ಫುಡ್ಡುಗೆ ವಿಷ ಪಡಂದುಲ್ಲ ರತಿ ಇನಿ ನಮ್ಮ ಬೆನ್ಪುಂದಾಗಿ ಮೂಜಿ ಪೊರ್ತು ಪೊರ್ಲೂರು ತಿನ್ಕ ಪಂದು ನಿಕುಲ್ ಕೊರ್ಪರ್ ಎಂಕುಲ್ ತಿನ್ಪ ಅದೇ ನಿಕ್ಲೇ ಕಾಸ ಓಡು ಪಂದು ಬೊಕ್ಕರೇನ ಜೀವೋಡು ಗೊಬ್ಬರ ಬಲ್ಲಿ ಎಗಲೆಡ್ದು ತಪ್ಪಾತಿ ನಂದು ಇಂಕುಲು ಫುಡ್ದ ವಿಷಯಡು ಬಾಕಿದ ಪೂರ ಕೆಲಸ ವಿಷಯಡು ಇಂಕುಲು ಸ್ವಚ್ಛ ಪುರ ದೀಪೂಜ ಅಂಡ ನನ್ನಡ್ದು ಮಿತ್ತಿ ಎಂಕುಲು ಖಂಡಿತವಾದ ಸ್ವಚ್ಛ ದೀಪ ಸ್ವಚ್ಛ ದೀಲೆ ಅಂಡ ಖಾಲಿ ಆಹಾರ ಇಲಾಖೆ ದಕ್ಕಲು ಆರೋಗ್ಯ ಇಲಾಖೆ ದಕ್ಕಲು ಎಂಕುಲ್ನ ಚಿತ್ತಕಲು ಬನ್ನಕ ಸ್ವಚ್ಛ ದೀಪ ನತ್ತು 300 ಅಶ್ಪದಿನಲ್ಲ ನನ್ನ ದುಂಬುದ ಪೀಳಿಗೆದ ಆರೋಗ್ಯಕ್ಕೋಸ್ಕರ ಸ್ವಚ್ಛ ದೀಲೆ. ವಾಟ್ ಕಾಮಿಡಿ. ಚೈತನ್ಯ ಕಲಾವಿದರು ಬೈಲೂರು ಅಕಲ ಪೊಲಬ್ ಮಲ್ತೊಂದಿರು ದುಂಬು ಒಂಜಿ ಬಲೆ ತಿಳಿಪಲೇನು ನಮ್ಮ ಟಿವಿ ಮಾಧ್ಯಮ ಲೋಕೋಗೆ ಎತ್ತವೊಂದುಂಡು ಮಾಧ್ಯಮದ ಜವಾಬ್ದಾರಿ ಬೆತೆ ಬೆತೆ ಜವಾಬ್ದಾರಿಲುಂಡು ಐಟ್ ಒಂಜೇನು ಬಹುಶಃ ಒಂಜಿ ಚೈತನ್ಯ ಕಲಾವಿದರು ತೋಜ್ಪದು ಕೊಡ್ತೀರು ಬೆತೆ ಬೆತೆ ಆ ಒಂಜಿ ತೆನಸು ತಯಾರು ಮಲ್ಪನಲ್ಪ ವಾರೀತಿ ಸ್ವಚ್ಛತೆ ಉಪ್ಪುಜಿ ಅತ್ತಂದಂಡ ಎಂಚಿತ್ತಿನ ಮತ್ತು ಬಿರಬೇರೆ ನೆಚ್ಚಿನೇನು ಏನು ತಿರುಪಾದು ಕೊಡ್ತಿನ ಕೆಲಸಲು ಮಾಧ್ಯಮ ಮಲ್ತದನ್ನ ಇಟ್ಲ ಒಂಜಿ ವಿಶೇಷವಾದ ಈರು ಮಲ್ದಿನೇನು ಪಾತ್ರ ಬಹುಶಃ ನಮ್ಮ ಊರ್ದ ಒಂಜಿ ಪತ್ರಕರ್ತೇನೆ ಆದುಪುಂದು ಎನ್ನುವೆ ಬಾರಿ ಮಲ್ಲ ಸಾಧನೆಯನ್ನು ಮಾಧ್ಯಮ ಕ್ಷೇತ್ರ ಮಲ್ದಿರು ಆಡು ಎಂಚಿನೊಲಪ್ಪ ನಿಕಲ್ಲ ಪೊಲಬ್ ಮಲ್ತಲ್ಲೇ 5 ಅಕ್ಕ ತೀರ್ಪುಗೇನುವೆ. ಸುಖೇಶ್ ವೇಣೂರು, ಸಂತೋಷ ಅಯ್ಯಪ್ಪನಗರ, ರಾಘವೇಂದ್ರ ಮೀನ್ ರಂಗನ್ ಬಲ್ಕೆ, ಹರೀಶ್ ಜೋಡಸೆ, ರಂಜಿತ್ ಸಾಂತೂರ್, ಕಿರಣ್ ಗರಡಿ ಮಂಜಲ್. ಸೊಲ್ಮೇಲು ಇತ್ತೆ ಸುರೇಶಣ್ಣ ಬೈಲೂರು ಕಾರ್ಕಳ ಬೈಲೂರ ಇಂಕ ಬಾರಿ ಮುಟ್ಟದ ಊರು ನಿಗುಲು ಎತ್ ಸಾಧನೆ ಅವನು ಬರ ಅದು ಖುಷಿ ಪಡಿಪೇನೆ ಯಾನ್ ನಿಗಲೆ ಒಂಜಿ ಪಿರೋಡು ಒಂಜಿ ಪ್ರಸನ್ನ ಬೈಲೂರು ಅಂಚಿತ್ನ ಮನವಲ್ಲ ಕಲಾವಿದರಿಗೆ ಗೊತ್ತಿನ ಅಂಚಿತ್ನ ಊರವು ಕಾನ್ಸೆಪ್ಟ್ ಲಾಯ್ಕತ್ತು ಒಂಚೂರು ಒಯ್ತು ಲೆಕ್ಕ ಒಂಚೂರು ಪಕ್ಕದಲ್ಲಿ ಯಾರು ಆಚಾರ್ಯ ಫೋಟೋಲ್ಲಾರ ಇರು ಮನುಷ್ಯನ ಹೈಟ್ ಇಲ್ಲ ಆಜಿ ಎಡುಮಗೆ ಆಜಿ ಎಡುಮ ತೊಲೆ ಮನುಷ್ಯನ ಒಂದಲ ಎತ್ತು ಹೆಲ್ಪ್ ಔಟ್ ಬನ್ನಕ ಕಲೆಕ್ ಐಕ್ ಡೆಪ್ತ್ ಲಜ್ಜಿ ಹೈಟ್ ಲಜ್ಜಿ ಯು ಕ್ಯಾನ್ ರೀಚ್ ಎನಿ ಹೈಟ್ ಯು ಕ್ಯಾನ್ ರೀಚ್ ಎನಿ ಡೆಪ್ತ್ ಬಂದಿರುತ್ತೆ ಅಂಚ ಪಾಪ ಅದೊಂದು ಅವೆಲ್ಲ ಈ ಕಲೆಗೆ ಯೂಸ್ ಮಾಡ್ತಂದು ಬರೀ ಲಾಸ್ಟ್ ಟೈಮ್ಲ ನಾನು ಪರ್ಫಾರ್ಮೆನ್ಸ್ ಬೇರೆ ಲಾಯ್ಕಿತ್ತು ನಾನು ಪೂರ ಟೋಟಲಿ ಲಾಯ್ಕಿತ್ತು ಬಟ್ ನಲ್ಲ ಒಂದು ಹೆಂಗಲ್ಲ ಹೆಂಗೆ ನಿಗಲ್ಲ ಮಸ್ತ್ ಅಭಿಮಾನದ ಟೀಮ್ ನಿಗಲ್ನ ಒಂಜಿ ನೆಕ್ಸ್ಟ್ ಬಂದಾಗ ಒಂಜಿ ನಲ್ಲ ಒಂಜಿ ಎಡ್ಡೆ ಕಾನ್ಸೆಪ್ಟ್ ನಿಗಲಿ ಪೂರ ಗೈಡ್ ಮಾಡ್ಬಾರೆ ಪ್ರಸನ್ನ ಎಂಜಲ್ ಪೂರ ನಿಗಲ್ಲ ಉಳ್ಳಿರತ್ತೆ ಹಿರಿಯರಾಗಲ್ಲ ಕೇಂದ್ರದ ಒಂಚೂರು ನಲ್ಲ ಒಂಚೂರು ಹೆಡ್ಡೆ ಮಲ್ಪರ ಪ್ರಯತ್ನ ಆಗಲಿ ವಿಶ್ ಗುಡ್ ಲಕ್. ಸ್ವಲ್ಪ ಇತ್ತೆ ಡಾಕ್ಟರ್ ದಾದ ಬೆರಿಕೇನು ಭಾರಿ ಎಡ್ಡೆ ಆತಂಡು ಸ್ಕ್ರಿಪ್ಟ್ ಎಲ್ಲ ಎಡ್ಡೆ ಎತ್ತಂಡು ನಿಖಲ್ನ ಪರ್ಫಾರ್ಮೆನ್ಸ್ಲ ಎಡ್ಡೆ ಎತ್ತಂಡು ಸುಮಾರು ಟಚ್ ಮಂತಾರೆ ಬೇತೆ ಬೇತೆ ಟಚ್ ಮಂತಾರೆ ಲಾಸ್ಟ್ದ ವಿಜಯಲಕ್ಷ್ಮಿ ಬರ್ಪಿಲಕಲ್ಲ ಅವಲ ಆಂಡ್ ಮಾತ್ರ ಸುರೇಶಣ್ಣೆ ಪಂಡಿಲೇಕ ನಡುಟು ಒಂಚೂರು ಲ್ಯಾಗ್ ಬರ್ತದೆ ನಿಖಲ್ನ ಸ್ಕ್ರಿಪ್ಟ್ನ ಅವಲು ಒಂಚೂರು ಟೈಟ್ ಮಂತದಂಡ ಕೆಲವು ಅನ್ನೆಸೆಸರಿ ಇತ್ತು ಅವೇನು ಆತು ಕಟ್ ಮಂತದ್ನ ಬೊಕ್ಕಲ ಪೊರ್ಲಾತು ಅವಂತ ಮಾತ್ರ ಭಾರಿ ಎಡ್ಡೆ ಆತನ ಶೋಕ್ ಆತನ ಆಲ್ ದಿ ಬೆಸ್ಟ್ ರಜಿತ್ ಗುಡ್. ಸೊಲ್ಮೆಲು ಈ ಒಂಜಿ ಪೊರ್ತುಡು ನಮ್ಮ ಮರ್ಗಿಲ್ ಸಹಕಾರ ಕೊಡ್ತೇನೆ ಕಲೆ ನೆನವರಿಕೆ ಮಲ್ಪಡು ಮ್ಯಾಕಾಯ್ ಅಂಚನೆ ದರ್ಶನ್ ಬ್ಲ್ಯಾಕ್ ಸ್ಟೋನ್ ಅಗರಬತ್ತಿ ಪ್ರತಿ ಆರಂಭವು ಶುಭವಾಗಲಿ ಅಂಚನೆ ರಿಷಿ ಹಾರ್ಡ್ವೇರ್ ಲಕ್ಷ್ಮಿ ಗ್ರೂಪ್ ಪಂಡ ಇಲ್ಲಿ ಕಟ್ಟರೆ ಬೋಡ ನಂಚಿತ್ತಿನ ಮಾತ ಸುತ್ತಲೆ ನಕಲು ಒದಗದು ಕೊರಂದರೆ ಅಂಚನೆ ಅಕ್ಷಯ ಕಿಚನ್ ಎಕ್ವಿಪ್ಮೆಂಟ್ಸ್
ಮಕ್ಕಳ ಮಾತ ಸಾಕಾರ ನೆನವರಿಕೆ ಮಲ್ತೊಂದು ಅಕಲಿಗೆ ಸುರುಸುಲ್ಮೆನ ಸಂಬಂಧ ಒಂದು ತೀರ್ಪುಗಾರರಿಗೆ ಅಭಿನ ಮಲ್ತಿನ ಕಲಾವಿದರಿಗೆ ನಮ್ಮ ಮಾತಾ ಪ್ರಾಯೋಜಕರಿಗೆ ತುಯಿನ ವಿಶೇಷವಾದ ನಿಖಲಿಗೆ ಮಲ್ಲ ಸೊಲ್ಮೆನ ಸಂದ ದಿನಿ ತೆಗೆಡ್ದಾಗಪ್ಪ ಸೊಲ್ಮೆನ್ ಕಾಮಿಡಿ. ರೋಹನ್ ಕಾರ್ಪೊರೇಷನ್ ಬಲೆತೆಲಿಪಾಲೆ ಕುಸಾಲ್ದ ಪಂತದ ಎಸಲ್ ವರ್ಮದ ಮಾಮಲ್ಲ ಪ್ರಾಯೋಜಕರು ರೋಹನ್ ಕಾರ್ಪೊರೇಷನ್ ಲೇಸುಗ್ ಬಲದಿಂಜಾದೆರು ಒತ್ತು ಸಾಕಾರ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.